ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 2/11/22 ಬೊಲ್ಪುದ ಮುರಳಿ ಬಾಪ್ತಾದ ಮಧುಬನ ಮಧುರಾ ಜೋಗುಲೆ ಇತ್ತೆ ಶ್ರೀಮತದ ಮಿತ್ತು ಮನಸ್ಸು ಬೊಕ್ಕ ಬುದ್ಧಿ ಅಳೆದಾಟನು ಉಂತಲೆ ಒರಿ ಬಾಬನ ಜೊತೆ ಸಂಬಂಧನು ಜೋಡಿಸಲೆ ಬುದ್ಧಿಯೋಗನು ದೀಪ ನಡೆದವರ ಮಾತಾಬಂಧನಲ ಸಮಾಪ್ತಿಯದು ಬುಡುಪುಂಡು. ಪ್ರಶ್ನೆ: ಬಾಬಾ ಸಂಗಮಡು ನಿಖಲಿಗೆ ವಾ ಪುರುಷಾರ್ಥನು ಮಲ್ಪವೆರು ಅವು ಇಡೀ ಕಲ್ಪಡೆ ಒಪ್ಪುಜಿ. ಉತ್ತರ: ಬಂಧನೊಡ್ದು ಬುದ್ಧಿಯೋಗನು ದೆತದು ಸಂಬಂಧದ ಜೊತೆಗೆ ಬುದ್ಧಿಯೋಗನು ಜೋಡಿಸವನ ಪುರುಷಾರ್ಥನಿತ್ತೆ ನಿಖಲಿಗೆ ಬಾಬಾ ಮಲ್ಪವಂದುಲ್ಲೆರು. ಈ ಸಮಯಡೆ ಒಂಜಿ ಕಡೆ ನಿಖಲಿನ ಸಂಬಂಧ ಒಯ್ತೊಂದುಪ್ಪುಂಡು, ನನೊಂಜಿ ಕಡೆ ಬಂಧನ. ಈ ಯುದ್ಧ ನಡತೊಂದುಪ್ಪುಂಡು. ಅಸುರಿ ಬಂಧನೊಡ್ದು ಈಶ್ವರೀಯ ಸಂಬಂಧಡು ಬರ್ಪುನಂಚಿನ ಸಮಯಲ ಇಂದೇ ದೇಪಂಡ ಈಶ್ವರನು ಯಥಾರ್ಥ ರೂಪೊಡ್ದು ನಿಕುಲಿತ್ತೆ ತಿರಿಯೊಂದರು. ಈಶ್ವರನು ಸರ್ವವ್ಯಾಪಿ ಬಂದು ಪನ್ಪುನಿರ್ದವರ ಸಂಬಂಧನು ಜೋಡಿಸವನ ಸುರುಕು ತುಂಡು ಮಲ್ಪೇರು. ಬುದ್ಧಿ ವಿಪರೀತವಾದ ಬುಡ್ಪುಂಡು. ಆಯ್ನೆದವರ ಏಪ ಯಥಾರ್ಥ ಪರಿಚಯ ತಿಕ್ಕದು ನಿರ್ತಂಡ ಸಂಬಂಧಡು ಬರ್ಪುನ ಪುರುಷಾರ್ಥ ಮಲ್ಪುಲೆ. ಗೀತೆ. ಧೈರ್ಯನು ತಾಂಗೊಳ್ಳೆ ಮನುಷ್ಯರೇ ಮಾನವರೇ. ಓಂ ಶಾಂತಿ. ಮನುಷ್ಯ ಮಾತ್ರನ ಮನಸ್ಸು ಬುದ್ಧಿ ಪಂಡ ಆತ್ಮದ ಮನಸ್ಸು ಬುದ್ಧಿ ಉಂಡು. ಅವು ಅನೇಕ ಮಸ್ತ್ ಪ್ರಕಾರದ ಭ್ರಮೆಟ್ ತಿರುಗೊಂದುಂಡು. ಮೂಲು ನಿಕುಲು ಜೋಕುಲು ಅನೇಕ ಪ್ರಕಾರದ ಅಳೆದಾಟೊಡ್ದು ಮುಕ್ತಾಪುನಂಚಿನ ಪುರುಷಾರ್ಥನು ಮಲ್ತೊಂದುಲ್ಲಾರು. ಎನ್ನ ಮನಸ್ಸು ತಿರುಗೊಂದುಂಡು ಪಂದು ಆತ್ಮ ಪನ್ಪುಂಡು. ಇತ್ತೆ ಬಾಬಾ ತಿರಿಪೆವರು ನಿಕುಲು ತಿರುಗುನಂಚಿನ ಅವಶ್ಯಕತೆ ಉಪ್ಪುಜಿ. ಅರ್ಧಕಲ್ಪ ನಿಖಿಲ್ನ ಮನಸ್ಸು ಬುದ್ಧಿದ ಅಲೆದಾಟ ಅತ್ತಂಡ ತಿರುಗಾಟ ಬೇಸರವಾದ ಬಿಡ್ತುಂಡು. ಇತ್ತೆ ಶ್ರೀಮತದ ಅನುಸಾರ ಮನಸ್ಸು ಬುದ್ಧಿದ ಅಳೆದಾಟನು ಸಮಾಪ್ತಿ ಮಲ್ಪಲೆ ಒರಿಯನ ಜೊತೆ ಬುದ್ಧಿಯೋಗನು ಜೋಡಿಸಲೆ. ದೇಹಾಭಿಮಾನಡು ಬತದು ಮಸ್ತ್ ತಿರುಗೊಂದಿತ್ತಾರೆ ಅಳೆಯೊಂದಿತ್ತಾರೆ. ಜೋಕುಲು ಪನ್ಪೆರು ಎಂಕಲ್ನ ಮನಸ್ಸು ಮಸ್ತ್ ತಿರುಗೊಂದುಂಡು. ಒರಿಯನ ಸಂಬಂಧಡು ಜೋಡಣೆ ಆಪುಜಿ. ಇಂಚಿನ ಮಧುರಾತಿ ಮಧುರ ಬೇಹದ್ದ ಸುಖ ಕೊರ್ಪುನಂಚಿನ ಬಾಬನ ಜೊತೆ ಯೋಗ ಪಕ್ಕ ಆದುಪ್ಪಡು. ಒಲ್ಪಲ ಬುದ್ಧಿ ತಿರಿಗೆರೆ ಬಲ್ಲಿ ಪಂದು ನಮ ಇಚ್ಛೆ ಮಲ್ಪ. ಐಕ್ ಬಾಬಾ ತಿರಿಪವರು ಅರ್ಧ ಕಲ್ಪೊಡ್ದು ಅಸುರಿ ಮತದ ಕೆಟ್ಟ ಮತದ ಮಿತ್ತು ತಿರ್ಗೊಂದು ನಿಕುಲು ಬೇಜಾರಾದು ಬಿಡ್ತಾರೆ. ಇತ್ತೆ ಈ ಅಳೆದಾಡುವಿಕೆಡ್ದು ತಿರ್ಗುನೆಡ್ದು ಬುಡ್ಲೆ ಯಾನ್ ಆತ್ಮ ಆದುಲ್ಲೆ ಇಂದೇನು ಮರಪು ನೆಡ್ದವರ ಯಾನ್ ದೇಹವಾದುಲ್ಲೆ ಬಂದು ತೆರೆಯುವನರು. ಆಯ್ನೆಡ್ದವರ ದೇಹದ ಜೊತೆ ಸಂಬಂಧ ಏರ್ಪಾಡು ಆದುಪ್ಪುಂಡು ಪಂಡ ಸಂಬಂಧ ಜೋಡಣೆ ಆಪುಂಡು. ನಿಕುಲು ಮಾತೆಲ್ಲ ಬುಡ್ಲೆ ಬಂದು ಬಾಬಾ ಪನ್ಪುಜೇರು. ಅಂಡ ಈ ಮೃತ್ಯು ಲೋಕದ ಬಂಧನದ ತುಂಡಲ ಸಹ ಈಶ್ವರಿಯ ಸಂಬಂಧನು ನೆನಪು ಮಲ್ಪಲೆ. ಇಂದು ಬಂಧನವಾದುಂಡು, ಅವು ಸಂಬಂಧವಾದುಂಡು. ಬಂಧನಲ ದುಃಖ ಕೊರ್ಪುನಾದುಂಡು, ಸಂಬಂಧ ಸುಖ ಕೊರ್ಪುನಾದುಂಡು. ಬಂಧನ ಬೊಕ್ಕ ಸಂಬಂಧ ರಡ್ಡು ಶಬ್ದಲು ಬೇತೆ ಬೇತೆ ಆದುಂಡು. ಬಂಧನ ಪರತ್ ಪ್ರಪಂಚಗು ಬೊಕ್ಕ ಸಂಬಂಧ ಹೊಸ ಪ್ರಪಂಚವು ಸಂಬಂಧಪಟ್ಟಿನ ಆದುಂಡು. ಇತ್ತೆ ನಿಕುಲು ಹೊಸ ಪ್ರಪಂಚದ ಮಾಲೀಕ ಆವೊಂದುಲ್ಲಾರು. ಆಯ್ನೆಡ್ದವರ ಹೊಸ ಪ್ರಪಂಚದ ಜೊತೆ ಸಂಬಂಧನು ಜೋಡಿಸಲೆ. ಈ ಬಂಧನೊಡಿತ್ತುಂಡಲ ಸಂಬಂಧಗೋಸ್ಕರ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಏರ್ನ ಜೊತೆ ಸಂಬಂಧ ನುಡ್ದಿ ಓಡಾಪುಂಡು. ಈ ರೀತಿ ಮನ್ಮನ ಭವ ಮಧ್ಯಾಜಿ ಭವ ಪಂದು ಪನ್ಪೇರು. ಬೇಹದ್ದ ಬಾಬನ ಜೊತೆಗೆ ಬೊಕ್ಕ ಬೇಹದ್ದ ಸುಖದ ಜೊತೆಗೆ ಸಂಬಂಧನು ಜೋಡಿಸವರು. ಏಪ ನಿಕುಲು ಬಂಧನಡುಪ್ಪರೆಂದಿತ್ತಂಡ ನಿಖಿಲೆಗ್ ಪುರುಷಾರ್ಥನು ಮಲ್ಪುನಂಚಿನ ಮನುಷ್ಯರು ಏರ್ಲ ಇಜ್ಜೆರು.
ಬಾಬಾ ಒರಿಯೇ ಆದುಲ್ಲೇರು. ಆರು ಬಂದ ನೋಡ್ದು ಬುಡ್ಪದ ಸಂಬಂಧಡು ಲೆತೊಂದು ಪೋಪೇರು. ಮಾಯಾವಿ ರಾಜ್ಯೋಡು ಬಂಧನ ಉಂಟು. ರಾಮರಾಜ್ಯೋಡು ಅತ್ತನ ಈಶ್ವರಿಯ ರಾಜ್ಯೋಡು ಸಂಬಂಧ ಉಪ್ಪುಂಡು. ಸತ್ಯಯುಗನು ಈಶ್ವರಿಯ ರಾಜ್ಯ, ಇದನ್ನು ಅಸುರಿ ರಾಜ್ಯ ಪಂದು ಮಲ್ಪೇರು. ದಯಪಂಡ ಸತ್ಯಯುಗನು ಈಶ್ವರನೇ ಸ್ಥಾಪನೆ ಮಲ್ಪೇರು. ಐಟ್ ಶ್ರೇಷ್ಠ ಪದವಿನ ಪಡೆಯರೆ ನಿಕುಲು ಜೋಕುಲೆಗು ಪುರುಷಾರ್ಥನು ಮಲ್ಪಂದುಲ್ಲೇರು. ಇತ್ತೆ ನಿಕುಲು ಸಂಗಮಯುಗೊಟ್ಟು ಉಳ್ಳಾರು. ಕೇವಲ ಈ ಸಂಗಮಯುಗೊಟ್ಟೆ ಪುರುಷಾರ್ಥ ಒಂದು ಉಪ್ಪುಂಡು. ಬೇತೆ ಒವ್ವೇ ಯುಗೊಟ್ಟು ಈ ಪುರುಷಾರ್ಥ ಉಪ್ಪುಜಿ. ಬಾಬಾ ತಿರಿಪವೇರು ಯಾನು ಬತ್ತದು ಬಂಧನೊಡ್ದು ಬುಡ್ಪದು ಸಂಬಂಧೋಡು ಬುದ್ಧಿಯೋಗವನ್ನು ಜೋಡಿಸವೆ. ಸತ್ಯಯುಗೊಟ್ಟು ಹೊಸ ಪ್ರಪಂಚದ ಪ್ರಾರಬ್ಧ ಇತ್ಯದ ಪುರುಷಾರ್ಥೋಡು ತಿಕ್ಕೊಂಡು ಏರು ಸಂಬಂಧನು ತೆರಿಯೊಂದಿಜೆರೋ ಆಕುಲು ಪುರುಷಾರ್ಥನು ಎಂಚ ಮಲ್ಪೇರು. ಇಂದಂತೂ ಅವಶ್ಯವಾದ ಆಪುಂಡು. ಒಂಜಿ ಕಡೆ ಸಂಬಂಧ ಒಯ್ತಂದುಪ್ಪುಂಡು, ನನೊಂಜಿ ಕಡೆ ಬಂಧನ ಒಯ್ತಂದುಪ್ಪುಂಡು. ಇತ್ತೆ ಯುದ್ಧ ಒಂದುಂಡು. ಸತ್ಯಯುಗ ತ್ರೇತಯುಗೊಟ್ಟು ಸಂಬಂಧದ ಪಾತ್ರೆನೇ ಉಪ್ಪುಜಿ. ದ್ವಾಪರ ಕಲಿಯುಗೊಟ್ಲ ಸಂಬಂಧದ ಪಾತ್ರೆ ಉಪ್ಪುಜಿ. ಕೇವಲ ಈ ಸಂಗಮಯುಗೊಟ್ಟೆ ಸಂಬಂಧ ಬೊಕ್ಕ ಬಂಧನದ ಗಮನ ಉಪ್ಪುಂಡು. ಇತ್ತೆ ನಮ್ಮ ಅಸುರಿ ಬಂಧನೋಡು ಈಶ್ವರಿಯ ಸಂಬಂಧಡು ಪೋಂದುಲ್ಲ ಪಂದು ನಿಕ್ಲೆಗೆ ತೆರೀದುಂಡು. ಸಂಗಮಯುಗ ಪುರುಷಾರ್ಥದ ಯುಗವಾದುಂಡು. ನಿಕ್ಲೆಗೆ ಬಂಧನ ಬೊಕ್ಕ ಸಂಬಂಧದ ತಿಳುವಳಿಕೆ ಉಪ್ಪುಂಡು. ರಾವಣನ ಅಸುರಿ ಬಂಧನೋಡು ಲೆತ್ತೊಂದು ಬೈದೆ ಬೊಕ್ಕ ಈಶ್ವರಿಯ ಸಂಬಂಧೋಡು ಲೆತ್ತೊಂದು ಪೋಪೇರು. ಇಂದೆರ್ದು ನಿಕುಲು ಸ್ವರ್ಗದ ಮಾಲೀಕ ಒಂದುಲ್ಲಾರು. ಭಕ್ತಿಡುವ ಪುರುಷಾರ್ಥ ಮಲ್ಪೇರು. ಅವು ಆ ಯಥಾರ್ಥವಾದುಂಡು. ಯಥಾರ್ಥ ಪುರುಷಾರ್ಥನು ಪರಂಪಿತ ಪರಮಾತ್ಮನೇ ಮಲ್ಪವೇರು. ಸರ್ವವ್ಯಾಪಿದ ಜ್ಞಾನೋರ್ದು ಪರಮಾತ್ಮನ ಜೊತೆ ಸಂಬಂಧ ಏರ್ಪಾಡು ಆಪುಜಿ. ನಲ್ಲ ತುಂಡ ಒಂದು ಹೋಗುಂಡು. ಇತ್ತೆ ನಿಕುಲು ಒರಿ ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಿಸಲೆ. ಅಪಗ ಸ್ವರ್ಗ ವೈಕುಂಠದ ರಾಜ್ಯಭಾಗ್ಯಗೋಸ್ಕರ ಪುರುಷಾರ್ಥನು ಮಲ್ತೊಂದಿತ್ತಾರೆ. ಶಾಸ್ತ್ರೋಡಂತೂ ಭಗವಾನ್ ವಾಚ ಅರ್ಜುನನ ಪ್ರತಿ ಪಂದು ಬರೆದು ಬಿಡ್ತೀರು. ಕೇವಲ ಒರಿ ಅರ್ಜುನನೇ ಉಪ್ಪೇದಾನೆ ಭಗವಂತೆ ರಾಜಯೋಗನು ಮಸ್ತ್ ಜನಕ್ಕೂ ಕಲ್ಪದುಪ್ಪಡತ್ತೆ. ಇಜ್ಜಿ ಪಂಡಿತನ ಸ್ವರ್ಗದ ರಾಜಧಾನಿ ಎಂಚ ಸ್ಥಾಪನೆ ಅಂದುಪ್ಪುಂಡು. ನಮ್ಮ ಭವಿಷ್ಯದ ಜನ್ಮ ಜನ್ಮಾಂತರಗೋಸ್ಕರ ಪುರುಷಾರ್ಥನು ಮಲ್ತೊಂದುಲ್ಲ ಪಂದು ಪನ್ಪುನ ಮನುಷ್ಯರು ಪ್ರಪಂಚಡು ಏರ್ಲ ಇಜ್ಜಿ. ಇದನ್ನು ಕೇವಲ ನಿಕುಲು ಬ್ರಾಹ್ಮಣರೇ ಮಲ್ತೊಂದುಲ್ಲಾರು. ನಿಕುಲಿಗೆ ನಿಶ್ಚಯ ಉಂಡು ನಮ್ಮ ದೈವಿ ರಾಜಧಾನಿದ ನಾಟಕದ ಅನುಸಾರ ಅವಶ್ಯವಾದ ಸ್ಥಾಪನೆಯಾದೇ ಆಪುಂಡು. ನಮ್ಮ ಇಚ್ಛೆ ಮಲ್ತಿಜಿಂದಲ ಅವಶ್ಯವಾದ ಆಪುಂಡು. ಸ್ಥಾಪನೆ ಆವಂದೆ ಉಪ್ಪುನಿ ಅಸಾಧ್ಯವಾದುಂಡು. ಅವಶ್ಯವಾದ ಆಪುಂಡು. ಸ್ಥಾಪನೆ ಆಪುಜಿ ಪನ್ಪುನ ಅಸಾಧ್ಯವಾದುಂಡು. ಅವಶ್ಯವಾದ ಸ್ವರ್ಗ ಆದುಪ್ಪುಂಡು. ಆಂಡಲ ಸಹ ಎಡ್ಡೆ ಪದವಿಗೋಸ್ಕರ ಶ್ರೀಮತದ ಅನುಸಾರ ಪುರುಷಾರ್ಥನು ಮಲ್ಪವೆ. ಸಮಯ ಎಲ್ಲ ತೆರಿಪವೆ. ನಾಟಕದ ಯೋಜನೆದ ಅನುಸಾರ ಬಾಬಾ ಬೈದೇರು ಪಂದು ತೆರಿಪವೆ. ಈ ಸಂಗಮಯುಗಲ ಪುರುಷಾರ್ಥ ಮಲ್ಪನ ಯುಗವಾದುಂಡು. ಪತಿ ತೆರೆದು ಪಾವನ ಆದುಪ್ಪಡಪುಂಡು. ಸಂಗಮಗು ಮಸ್ತ್ ಮಹಿಮೆ ಉಂಡು. ಅವು ನದಿ ಕುಳುಬಕ ಸಾಗರದ ಸಂಗಮವಾದುಂಡು. ನಿಖುಲ ಈ ಸಂಘ ಇತ್ತೆ ಮಾತ್ರ ಆಪುಂಡು. ಬಾಬಾ ತೆರಿಪವೇರು ಯಾನ್ ಈ ಸಂಗಮಯುಗಟೇ ಬರ್ಪೆ. ಇಡೀ ಪ್ರಪಂಚ ಅವಶ್ಯವಾದ ಪತಿತ ಆ ಒಂದುಂಡು. ಬೊಕ್ಕ ಈ ಪತಿತ ಪ್ರಪಂಚನೇ ಅವಶ್ಯವಾದ ಪಾವನ ಪ್ರಪಂಚ ಆಪುಂಡು. ಮಾತಾ ಮನುಷ್ಯ ಮಾತ್ರ ಇರಲ ತಮ್ಮ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದ ಅವಶ್ಯವಾದ ಪಾವನ ಆಪುಂಡು. ಇನ್ನು ಅಂತಿಮ ಸಮಯವಾದುಂಡು. ಪಾವನ ಆವಂದಿನ ವಿನಃ ವಾ ಪ್ರಿಯತಮೆಲ ಪ್ರಿಯತಮನಾಯನ ಪರಂಪಿತ ಪರಮಾತ್ಮನ ಜೊತೆ ಅತನ ಪಿರವಡು ಪಯರ ಸಾಧ್ಯಜ್ಜಿ. ನಿಕುಲು ತೂವೊಂದುಲ್ಲಾರು. ಜೇನು ಹುಳ ಏಪ ರಾಪುಂಡು ಪಂಡ ಐಕ್ ಒಂಜಿ ಲೀಡರ್ ಉಪ್ಪುಂಡು. ಐತ ಪಿರವಡೆ ಇಡೀ ಸಮೂಹ ರಾವೊಂದುಪ್ಪುಂಡು. ಇಂದು ಸಹ ಅಂಚನೆ ಪ್ರಿಯತಮ ಪೂಕುಲಾದು ಮಲ್ಪರೆ ಬೈದೇರು. ನಿಕುಲು ಮಾತೆಲ್ಲ ಪಾವನಾದು ಬಿಡ್ಪಾರು. ಐದು ಬೊಕ್ಕ ಏಪ ಯಾನು ಪೋಪೆನೋ ಅಪಗ ನಿಕುಲು ಮಾತೆಲ್ಲ ಆತ್ಮರೂಪಿ ಪ್ರಿಯತಮೆರು ಎನ್ನ ಪಿರವಡು ಪಾರೊಂದು ಬರ್ಪಾರು. ಶರೀರನು ಬುರ್ದು ಪ್ರಿಯತಮನ ಪಿರವಡು ಬಲ್ತೊಂದೆ ಬಲಿಪುವ ಪಂದು ನಿಕುಲು ಪ್ರಿಯತಮೆಗೂ ಗೊತ್ತುಂಡು. ಭಗವಂತೆ ಒರಿಯಾದುಲ್ಲೇರು. ಭಕ್ತರು ಮಸ್ತು ಜನ ಉಳ್ಳೇರು.
ಕೆಲವರೇನು ಒಪ್ಪಿರು ಕೆಲವರು ನಾನು ಕೆಲವರೇನು ಒಪ್ಪಿರು ಎನ್ನ ಸಂಸಾರನೇ ರೂಪಿತಾಯ್ತು ಜೀವನದ ಕೆಲವರು ಪನ್ಪೇರು ಏರು ಎಂಚಿನ ಪನ್ಪೇರೋ ಐನು ಒಪ್ಪಿದು ಉಡುಪೇರು ತನ್ನ ಮತ ಅತ್ತಂಡ ಮನುಷ್ಯರ ಮತಕ್ಕೂ ಭ್ರಮೆ ಬಂದು ಪನ್ಪೇರು ಬಾಬನೇ ಬತ್ತದು ಮಾತಾ ಭ್ರಮೆ ಹಿಡ್ದುಲ ಬುಡ್ಪವೇರು ಇಂದು ದುಃಖಧಾಮ ಅದುಂಡು ಇತ್ತೆ ಸುಖಧಾಮಗೂ ಪೋಪುನೆಗೋಸ್ಕರ ಶ್ರೀಮತ ತಿಕ್ಕೊಂದುಂಡು ನಿರಾಕಾರ ಬಾಬನ ಮತ ತಿಕ್ಕೊಂದುಂಡು ಸಾಕಾರ ಮನುಷ್ಯರ್ದು ಶ್ರೀಮತ ಏಪ್ಪಲ ಸಾಧ್ಯಜ್ಜಿ ರಾವಣ ರಾಜ್ಯಡು ಅಸುರಿ ಸಂಪ್ರದಾಯಗೂ ಪರಂಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ಶ್ರೇಷ್ಠ ಆಕ್ಪುನಂಚಿನ ಶ್ರೀಮತನು ಕೊರ ಸಾಧ್ಯ ಇಜ್ಜಿ ದಿನ ಪ್ರತಿದಿನ ನಲ್ಲ ಭ್ರಷ್ಟ ಒಂದು ಪೋಪುನು ಅಕ್ಲು ಮಾತೆರ್ನಲ ಜಪ್ಪುನ ಕಳೆಯದುಂಡು ಇತ್ತೆ ನಿಕಲ್ನ ಏರ್ನ ಕಳೆಯದುಂಡು ನಿಕುಲು ಬ್ರಾಹ್ಮಣರೆರ್ದು ದೇವತೆ ಒಂದುಳ್ಳರು ಬೊಕ್ಕ ಜಪ್ಪುನ ಕಲೆ ಪ್ರಾರಂಭ ಆಪುಂಡು ದೇವತೆರ್ದು ಕ್ಷತ್ರಿಯ ವೈಶ್ಯ ಶೂದ್ರ ಆಪರು ಇತ್ತೆ ಏರುನ ಕಲೆಯದುಂಡು ಏರುನ ಕಲೆಯರ್ದೆ ಮಾತೆರ್ನಲ ಉದ್ಧಾರ ಆಪುಂಡು ಮಾತೆರ್ಲ ಮುಕ್ತಿಧಾಮಗೂ ಬಿದರ್ದು ಪೋಪೇರು ಬೊಕ್ಕ ನಿಕುಲು ಜೀವನ್ ಮುಕ್ತಿಡು ಪೋಪರು ಭಾರತ ಏಪಲ ಕಾಳಿಯ ಪೂಜೆ ಏಪ ಸ್ವರ್ಗ ಎತ್ತನೋ ಅಪಗ ಬೇತೆ ಹೂವೇ ಖಂಡ ಇತ್ತೆಜಿ ಇಸ್ಲಾಮಿ ಬೌದ್ಧಿತ್ತೆರು ಬೌದ್ಧಿನಕುಲು ಇಜ್ಜನ್ನಪಗ ರಾಮರಾಜ್ಯ ಎತ್ತನು ಅಕ್ಲಿರ್ದಿಲ ಸುರುಕು ಸೂರ್ಯವಂಶಿಯರು ಇತ್ತೆರು ಇತ್ತೆ ಸೂರ್ಯವಂಶಿ ಚಂದ್ರವಂಶಿ ರಡ್ಡು ಮನೆತನದಕ್ಕೆಲ್ಲ ಇಜ್ಜೇರು ಬಾಬಾ ಬತ್ತದು ಮೂಜಿ ಧರ್ಮನು ಸ್ಥಾಪನೆ ಮಲ್ಪೇರು ನಿಕ್ಲು ಬ್ರಹ್ಮ ಮುಖವಂಶವಲಿ ಸತ್ಯ ಬ್ರಾಹ್ಮಣರು ದೇವತೆಲು ಆಯ್ರೆ ಪುರುಷಾರ್ಥ ಮಲ್ತೊಂದುಳ್ಳರು ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣರಿಗೆ ಮಾತ್ರ ಶ್ರೀಮತ ತಿಕ್ಕೊಂಡು ಇಂದಿರ್ದು ನಿಕುಲು ಶ್ರೇಷ್ಠ ದೇವತೆ ಒಂದುಳ್ಳರು ನಲ್ಲ ಒಂತೆ ಸಮಯ ಮಾತ್ರ ಉಂಡು ವಿನಾಶ ಬತ್ತಂಡು ಬಂಡ ಬತ್ತಂಡು ಪರಿಸ್ಥಿತಿಲು ಜಾಸ್ತಿ ಒಂದು ಪೋಪುಂಡು ಸಮಯ ಹಾಳಾದು ಪೋಪುನೆಟ್ಟು ನಿಧಾನ ಆದು ಪೂಜಿ ಒಂಜಿ ವೇಳೆ ಒರಿ ಬಾಂಬು ಪಾಂಡ ಯಾವು ಬೇತಕುಲ್ಲ ಪಾಡ್ರೆ ಸುರು ಮಲ್ಪೇರು ನಿಕುಲು ಸೂಕ್ಷ್ಮವತನ ಮೂಲವತನ ವೈಕುಂಠನು ತೂವೊಂದು ಬರ್ಪರು ಸಾಕ್ಷಾತ್ಕಾರ ಆಪುಂಡು ಶ್ರೀಕೃಷ್ಣನ ಸಾಕ್ಷಾತ್ಕಾರ ಆಪುಂಡು ಅಂಡ ಅಲ್ಪ ಪಾಯರೆ ಸಾಧ್ಯ ಇಜ್ಜಿ ಏಪ ಶಿವಬಾಬಾ ಜೊತಿಟ್ಟು ಲೆತೊಂದು ಪೋಪೆರೋ ಅಪ್ಪಗನೇ ಪೋಪುನ ಸಮಯ ಬರ್ಪುಂಡು ಬಾಕಿ ಸಾಕ್ಷಾತ್ಕಾರ ಅಂತೂ ಆಪುಂಡು ಇತ್ತೆ ನಿಖಲ್ನ ಸಂಬಂಧಲ ಈಶ್ವರನಾಯನ ಎನ್ನ ಜೊತೆ ಜೋಡಣೆ ಆದುಂಡು ನಿಖಲ್ನ ಬೆರಿ ರಾವಣ ರಾಜ್ಯದ ಕಡೆ ಉಪ್ಪುಂಡು ಮೋನೆ ರಾಮರಾಜ್ಯದ ಕಡೆ ಉಂಡು ಇತ್ತೆ ನಿಕುಲು ಬ್ರಾಹ್ಮಣರು ಅವಶ್ಯವಾದ ಬೋಡು ನಿಕುಲು ಬ್ರಾಹ್ಮಣರಿಗೆ ತಾತರದೇ ಆಸ್ತಿ ತಿಕ್ಕೊಂಡು ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರು ರಾಜ್ಯಯೋಗನು ಕಲ್ಪವನವರು ಶಿವಬಾಬನೇ ಅದುಲ್ಲಿರು ಈ ಈಶ್ವರ್ಯ ಆಸ್ತಿ ಅರ್ಧ ಕಲ್ಪ ನಡ್ತೊಂದು ಬೊಕ್ಕ ಅಸುರಿ ಆಸ್ತಿ ತಿಕ್ಕೊಂಡು ಏರುನ ಕಲೆ 21 ಜನ್ಮದ ಬೊಕ್ಕ ಪೂರ್ಣ ಆಪುಂಡು ಬೊಕ್ಕ ಅಸುರಿ ರಾಜ್ಯ ಪ್ರಾರಂಭ ಆಪುಂಡು ಅಸುರಿ ಈ ರಾವಣ ಆದುಲ್ಲೆ ಪರಂಪಿತ ಪರಮಾತ್ಮಗೂ ಬಿಂದು ರೂಪ ಬಂದು ಪನ್ಪೇರು ಶಿವನ ರೂಪಲ ದಾದಾದುಂಡು ಪನ್ಪುನೇನು ಈ ಜಗತ್ತು ತೀರೊಂದಿಜಿ ಆನ ರೂಪ ಈತ್ ಮಲ್ಲ ಲಿಂಗ ರೂಪ ಬಂದು ತೆರಿಯುನಿರು ಅಂಡ ಬಾಬಾ ಪನ್ಪೇರು ಎಂಚ ನಿಕುಲು ಜೋಕುಲ್ನ ರೂಪ ಬಿಂದು ರೂಪ ಆದುಂಡೋ ಅಂಚನೆ ಪರಮಾತ್ಮನಾಯನ ಎನ್ನಲ ಸಹ ಬಿಂದು ರೂಪ ಆದುಂಡು ಎಂಚ ಈರು ಹೊಳೆಯುನಂಚಿನ ಪಂಡ ಮೆನ್ಕುನಂಚಿನ ನಕ್ಷತ್ರ ಆದುಲ್ಲರು ಅಂಚನೆ ಎಂಕುಲ್ಲ ಮೆನ್ಕುನಂಚಿನ ನಕ್ಷತ್ರ ಆದುಲ್ಲ ಯಾನು ಸದಾ ಪರಮಧಾಮಡು ಉಪ್ಪೆ ಜನನ ಮನನುಡು ಬರ್ಪುಜಿ ನಿಕುಲು ಜನನ ಮನನುಡು ಬರ್ಪರು ಯಾನು ಪತಿತ ಪಾವನ ಆಯ್ನ ಕಾರಣ ಅವಶ್ಯವಾದಿಯನ್ನು ಪರಮಧಾಮಡು ಉಪ್ಪೊಡಾಪುಂಡು ಇತ್ತೆ ನಿಕುಲಿನ ಪಾವನ ಮಲ್ತೊಂದುಲ್ಲೆ 21 ಜನ್ಮಗೂ ನಿಕುಲು ವಿಶ್ವದ ಮಾಲೀಕ ಆವೊಂದುಲ್ಲರು ಪರತ್ ಪ್ರಪಂಚನು ಕೇವಲ ಬುದ್ಧಿಯೋಗೊಡ್ದು ಮರಪಡಾಪುಂಡು ಈ ಜೋಕ್ಲಿನ ಅತ್ತನ ಈ ಕಾಸನು ಈಶ್ವರೇ ಕೊರತೆ ಬಂದು ಪನ್ಪೇರು ಇತ್ತೆ ಬಾಬಾ ತೆರಿಪೇರು ಇಂದು ಮಾತಲ ಇತ್ತೆ ಸಮಾಪ್ತಿ ಆವಡಾಪುಂಡು ಇಂದು ಎಂಚೆಂಚಿನ ಲ ಅತ್ತು ಇಂದಿರ್ದು ಮಮತ್ತೊಂದು ತೆತ್ತು ಬಿಡ್ಲೆ ಭಗವಂತೆ ನಿಕುಲಿರ್ದು ದೆತೊಂದು ಎಂಚಿನ ಮಲ್ಪೇರು ಕೇವಲ ನಿಕುಲು ಮಮತ್ತೊಂದು ದೆತು ಬಿಡ್ಲೆ ಈ ನಿಕುಲ್ನ ಸಂಪತ್ತು ಮಸ್ತ್ ಕಡಿಮೆ ಯಾನ ನಿಕಲಿಗೆ ಇಂದೆಕ್ಕು ಪ್ರತಿಯದು ಸ್ವರ್ಗದ ಆಸ್ತಿನೇ ಕೊರ್ಪೆ ಎಂಚ ಬಾಬಾ ಪೊಸತ್ ಇಲ್ಲುನ ಕಟ್ಟವರೆಂದೆತ್ತಂಡ ಪರತೆರೆದು ಮಮತ್ತ ಪೊಸ ಇಲ್ಲದ ಜೊತೆ ಜೋಡಣೆ ಆಪುಂಡು ಈ ಪರತ್ ಪ್ರಪಂಚ ಭಸ್ಮ ಆವೊಂದುಂಡು ಇತ್ತೆ ನಮ ಪೊಸ ಪ್ರಪಂಚಡು ಪೋಡಾಪುಂಡು ಪಂದು ನಿಕಲೆ ಗೊತ್ತುಂಡು ಆಯ್ನೆರ್ದವರ ಮಮತ್ತೊಂದು ದೆತ್ತದು ಪೊಸತ್
ಮಸ್ತಿಟ್ಟು ಜೋಡಣೆ ಮಲ್ಪಲೆ ಕಲಿಯುಗದ ಬೊಕ್ಕ ಸತ್ಯಯುಗ ಬರ್ಪುಂಡು. ಎಂಚ ರಾತ್ರಿದ ಬೊಕ್ಕ ದಿನ ಬೊಕ್ಕ ದಿನದ ಬೊಕ್ಕ ರಾತ್ರಿ ಬರ್ಪುಂಡು. ಅಂಡ ಇಂದು ಬೇಹದ್ದದ ದಿನ ಬೊಕ್ಕ ರಾತ್ರಿದ ಪಾತೆರಾದುಂಡು. ಅರ್ಧಕಲ್ಪ ಜ್ಞಾನದ ಪ್ರಾರಬ್ಧ ಉಪ್ಪುಂಡು. ನನ್ನ ಅರ್ಧಕಲ್ಪ ಭಕ್ತಿ ಇಪ್ಪುಂಡು. ಏಪ ತಮೋ ಪ್ರಧಾನ ಜಡ್ಜಡೀಭೂತ ಆದು ಬಿಡ್ಪುಂಡು. ಅಪಜ್ಞಾನ ಬರ್ಪೆ ಇತ್ಯಂತೂ ಭಕ್ತಿ ಕೂಡ ವ್ಯಭಿಚಾರಿ ಆದುಂಡು. ಏನನು ಕನೊಡ್ಲ ಕಲ್ಲು ಮುಳ್ಳುಡ್ಲ ಉಳ್ಳೇರು ಪಂದು ಬಿಡ್ಪೇರು. ಪೂಜೆಗಾದು ಕಲ್ಲುಂದು ದಿಪ್ಪೇರು. ಕಲ್ಲುನೇ ಶಿವೆ ಪಂದು ಪನ್ಪೇರು. ಪೂಜೆಗಾದೆ ಈ ಕಲ್ಲುದ ಪ್ರತಿಮೆಲೆಯನ್ನು ಮಲ್ತು ದೀತೇರು. ಈ ಭಕ್ತಿ ಮಾರ್ಗದ ಸಾಮಗ್ರಿ ಮಸ್ತುಂಡು. ಜನ್ಮ ಜನ್ಮಾಂತರ ಯಜ್ಞ ತಪ ತೀರ್ಥ ಇಂಚಿನೇನು ಮಲ್ತೊಂದು ಶಾಸ್ತ್ರವನ್ನು ಓದೊಂದು ಬೈದೇರು. ಅಂಡ ಇಂದೆರ್ದು ಮಾತೆರ್ದಿಲ್ಲ ನಿಕುಲು ಏನನ್ನು ಪ್ರಾಪ್ತಿ ಮಲ್ಪೆರೆ ಸಾಧ್ಯಜ್ಜಿ. ನಿಕುಲು ಹೇ ಪತಿತ ಪಾವನ ಬಲೆ ಬಂದು ಲೆತ್ತೊಂತಾರೆ. ಪತಿತ ಆತ್ಮ ಅಂತೂ ಪಾಯರೆ ಸಾಧ್ಯಜ್ಜಿ. ಬಾಬಾ ಸರಿಯಾದ ತೀರ್ಪೇರು. ಗೀತೆಲ್ಲ ಉಂಡು. ಇತ್ತೆ ಧೈರ್ಯವನ್ನು ತಾಳ್ಳೆ ಶ್ರೀಮತದ ಮಿತ್ತು ನಡತೊಂದು ಪೋಪರಂದಿತ್ತಂಡ ನಿಕುಲ್ನ ಮಾತಾದು ಕೊಳುದು ರಾದು ಪೋಪನು. 21 ಜನ್ಮಗೂ ನಿಕುಲು ಕುಡ ವಿಶ್ವದ ಮಾಲೀಕಾಪಾರು. ಪಾರಲೌಕಿಕ ಬಾಬಾ ಒರಿಯೇ ಸ್ವರ್ಗದ ಆಸ್ತಿನ ಪಡೆಯರ ಬೈದೇರು. ಬತ್ತದು ಅತಿ ಒಂತೆ ಕೇಂಡಲ ಯಾವ ಅಕುಲ್ಲ ಸ್ವರ್ಗಕ್ಕೂ ಬತ್ತು ಬಿಡ್ಪೇರು. ಅಂಡ ಶ್ರೇಷ್ಠ ಪದವಿಯನ್ನು ಪಡೆಪುಜೇರು. ಏತು ಯೋಗುಡು ಉಪ್ಪುರು ಆತು ಪವಿತ್ರವಂದು ಪೋಪೇರು. ಬೊಕ್ಕ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಶಿವಬಾಬಾ ನೆನಪುಡು ಉಪ್ಪೋಡಾಪನು. ಬೊಕ್ಕ ಸೃಷ್ಟಿ ಚಕ್ರನು ತಿರುಗಾಡಾಪನು. ಬೇತಕ್ಲಿಗ್ಲ ತೆರಿಪೋಡಾಪನು. ಶಿವಬಾಬನ ನೆನಪುಡು ಉಪ್ಪೋಡಾಪನು. ಬೇತಕ್ಲಿಗ್ಲ ತೆರಿಪೋಡಾಪನು. ಇಂದೆರ್ದು ಮಸ್ತ್ ಶ್ರೇಷ್ಠ ಪದವಿ ದಿಕ್ಕೊಂಡು ಬಾಬಾ ತೆರಿಪೇರು. ಅಜಾಮಿಲ ನಂಚಿನ ಪಾಪಿಲ್ನ ಉದ್ದಾರಳ ಆದು ಬಿಡ್ಪುಂಡು ಪಂಡದು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬಾಗ ಜೋಕ್ಲೆಗ್ ಆತ್ಮಿಕ ಬಾಬಾರ್ದು ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮೃತ್ಯುಲೋಕದ ಬಂಧನಡು ಇತ್ತುದು ಸುಖದ ಸಂಬಂಧನು ನೆನಪು ಮಲ್ಪಡಾಪನು. ನಿಕ್ಲಿನ ಆತ್ಮ ಪಂದು ತೆರೆದು ಮನಸ್ಸು ಬುದ್ಧಿನ ಅಳೆದಾಟೋದು ಮುಕ್ತ ಮಲ್ಪಡಾಪನು. ಪರತ್ ಪ್ರಪಂಚ ಸಮಾಪ್ತಿ ಆಪುನಾದುಂಡು ಆಯ್ನೆಡ್ದವರ ಇಂದೆರ್ದು ಮಮತ್ವನು ದೆಪ್ಪೋಡಾಪನು. ಮಾತಾ ಬ್ರಹ್ಮೆಡ್ದಲ ಬುದ್ಧಿ ಹೋಗೋನು ದಿತ್ತದು ಶ್ರೀಮತದ ಮಿತ್ತ ನಡಪಡಾಪನು. ವರದಾನ ಉವ್ವೇ ಪಾತೆರನು ಫುಲ್ ಸ್ಟಾಪ್ ಬಿಂದು ದೀದು ಸಮಾಪ್ತಿ ಮಲ್ಪುನಕ್ಲೆ ಸಹಜ ಯೋಗಿ ಭವ. ಮಾತಾ ಪಾಯಿಂಟ್ಸ್ ದ ಸಾರವಾದುಂಡು ಬಿಂದು ಆದುಪ್ಪುನಿ. ಬಿಂದು ರೂಪಡು ಸ್ಥಿತ ಅಂಡ ಪ್ರಶ್ನಾರ್ಥಕ ಚಿಹ್ನೆರ್ದು ಕ್ಯೂ ಸಮಾಪ್ತಿ ಆದು ಬಿಡ್ಪುನು. ಏಪ ಒವ್ವೇ ಪಾತೆರಡು ಪ್ರಶ್ನೆ ಬನ್ನಗ ಬಿಂದು ದೀದು ಬಿಡ್ಲೆ. ಬಿಂದು ದೀಪನೆತ್ತ ಸಹಜ ಸ್ಲೋಗನ್ ಆದುಂಡು. ದಾದಾದುಂಡು ದಾದಾದುಪ್ಪುಂಡು ಎಂಚಿನಾಪುಂಡು ಅವು ಎಡ್ಡೆಗಾಪುನಿ. ದೇಪಂಡ ಸಂಗಮಯುಗವಾದುಂಡು ಎಡ್ಡೆರ್ದುಲ ಎಡ್ಡೆ ಆಪುನ. ಎಡ್ಡೆ ಪಂಡದು ಪನ್ಪುನಿರ್ದವರ ಎಡ್ಡೆನೆ ಆದು ಬಿಡ್ಪುಂಡು. ಇಂದೆರ್ದು ಸಹಯೋಗಿ ಜೀವನದ ಅನುಭವ ಮಲ್ತೊಂದುಪ್ಪಾರು. ಸ್ಲೋಗನ್ ಸ್ನೇಹನೇ ಸಹಜ ನೆನಪುದ ಸಾಧನವಾದುಂಡು. ಸ್ನೇಹೋಡು ಸಮಾವೇಶ ಆಪುನಿ ಅರ್ಥಾತ್ ಸಹಜ ಯೋಗಿ ಆಪುನಿ ಆದುಂಡು. ಅಚ್ಚ ಓಂ ಶಾಂತಿ.